ನಮಸ್ಕಾರ ಮಾತೆರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿ ಸಿಂಗ್ ಪೀಸ್ ಮಾತೆಲ್ಲ ಖುಷಿ ಖುಷಿಯ ಸೌಖ್ಯ ಎಲ್ಲರೊಂದಿನ್ವೆ ಲಾಯ್ ಕಡಿತೆ ವಿದಾಡದ ಕುಲ್ದೆ ದಾಯ ಪನ್ನಾಗ ಇನಿ ನಮ್ಮನ ಗಣೇಶ್ ದೇವರನ್ನ ವಿಸರ್ಜನಾ ರೆಪು ಒಂದುಂಡು 12:30 ಗಂಟೆ ಅಂಡ್ ಮಧ್ಯಾಹ್ನದ ಕೊಡ್ತೇರು ಅಂಚಾದ ತೆರಪರ ಪೈಂಕುಡು ರೆಡಿ ಆದ ಪೋಂದುಲ್ಲ ಲಾಸ್ಟ್ ಪೂಜೆನೇ ಪಣ್ಣೊಲ್ಲಿ ದೇವರನ್ನ ಲಾಯ್ಕಡ್ ಪೂಜೆ ಪುರ ಮಲ್ತದು ಅಲ್ಲಿ ವಿಸರ್ಜನೆ ಮಲ್ತದೆ ಎಂಕುಲು ತೀರ ಬರ್ಪ ನೆಟೆ ಪ್ರಸಾದಗೋಸ್ಕರ ಇನಿ ಉಂದುಂಡು ಶೆಟ್ಟಿಲ ರೆಡಿ ಆತೇರು ಇನಿ ಎಲ್ಲೋ ಬೊಕ ಆರೆಂಜ್ ಥೀಮ್ ದ ಡ್ರೆಸ್ ಅಂಚಾದ ಯಾನ್ ಮಂಜಲ್ದ ಪಾಡ್ದೆ ಆರ್ ಒಂಚೂರು ಲೈಟಿಶ್ ಆರೆಂಜ್ ಕಲರ್ ಆಡ್ದೆ ಇಂಚ ಮಿಕ್ಸ್ ಮಲ್ಪರೆ ನಂದು ಇದಾಡ್ ಗಂಚನ ಪೋಯಿನಮ್ಮ ಸುಖಕರತಾ ದುಃಖಹರತಾ ವರತಾ ವಿಘ್ನಾತಿ ಗುರವೇ ಗುರವೇಂದ್ರೋಪಾಜಯಾತಿ ಸರ್ವಾಂಗೇ ಸಿಂಧೋರುತಿ ಸಿಂಧೂರಾದಿ ಕಂಠೇ ಧರತಿ ಮಾ ಮುಕ್ತಾ ಫಾಲಾತಿ ಜಯ ದೇವ ಭಗವಂತರ ಸರ್ವ ಸುಂದರ ವಚನಾತಿ ನಯನ ಮೌರ್ಯ ಮೌರ್ಯ ಮಯೂರೇಶ ಮೌರ್ಯ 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 ಸುಖದತ್ತ ಮೌರ್ಯ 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 ಸುಖದತ್ತ ಮೌರ್ಯ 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 ವಿಘ್ನಹರ್ತ ಮೌರ್ಯ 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 ವಿಘ್ನಹರ್ತ ಮೌರ್ಯ
6, 7, 8. गणपति है सबसे प्यारा, गणपति है सबसे भोला, गणपति गावाला ट्रेन पड़े ना वाला, मोरया मंगल मूर्ति मोरया तप्पेलम्म शीरो गणपति बप्पा हीरो, मोरया लौकड़िया लौकड़िया, ट्रेन पड़े ना वाला, बप्पा मोरया मंगल मूर्ति मोरया मंगल मूर्ति मोरया पुढच्या वर्ष लौकड़िया पुढच्या वर्ष ट्रेन पड़े ना वाला, मोरया गणपति बप्पा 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 9, 10, 11, 12 गणपति है सबसे प्यारा, 13, 14, 15, 16 गणपति है सबसे भोला, 17, 18, 19, 20 गणपति हमारे गणपति बप्पा मोरया मंगल मूर्ति मोरया बप्पा गणपति बप्पा मोरया मंगल मूर्ति मोरया मोरया